TULU VLOG'S 478 subscribers ಆತನು. ಸೊ 5 months ಅಂಡ್ ನಮ್ಮನ ಚಾನಲ್ ಅದು. ಸೊ ಎಡ್ಡೆ ಸಪೋರ್ಟ್ ಮಲ್ತೊಂದುಲ್ಲಾರು. ಸೊ hello guys, welcome back to the new vlog. ಸೊ ಇತ್ತೆ ಗಂಟೆ ಒಂದತ್ತು ಒಂಬ ಅದೇ ಸೊ 9:30 ಒಂದತ್ತು. ಸೊ ನೀವು ತೂಪ್ಲೆಗೆ ಏನಿದೆ ಜಿಮ್ ಉಡಲೆ. ಸೊ ಎಲ್ಲೆಡ್ದು ಬೊಕ್ಕ ಡಿಸೆಂಬರ್ ಸ್ಟಾರ್ಟ್ ಆಪುಂಡು. ಸೊ ಬಂಡೆ ಇನಿ November 30. ಸೊ ನೆಕ್ಸ್ಟ್ ಡೇಟ್ದು December 1 ಸ್ಟಾರ್ಟ್ ಆಪುಂಡು. ಯಾನು ಪ್ಲ್ಯಾನ್ ಮಲ್ತಿತ್ತೆ. ಸೊ ಡಿಸೆಂಬರ್ ಪಂಡ ಹೆಂಗಂತೆ ವರ್ಕ್ ಒಂದೇ ಕಮ್ಮಿ ಇಪ್ಪುಂಡು ಆಪುಂಡ ಕ್ರಿಸ್ಮಸ್ ಟೈಮು ಪಂಡೇನು ವರ್ಕ್ ಇದೇ ಇರ್ತೈತೆ. ಸೊ ಅಲ್ತ ಬೇಲೆ ಕ್ರಿಸ್ಮಸ್ ಟೈಮ್ ಅಂದೆ ಕಮ್ಮಿ ಆಪುಂಡು. ಅಂಚೆ ಕ್ರಿಸ್ಮಸ್ ಟೈಮ್ ಈ ಡಿಸೆಂಬರ್ ಒಂಜಿ ಮಂತ್ ಉಂಡತಿ. ಆ ಟೈಮುಡು ಡೈಲಿ ವ್ಲಾಗ್ಸ್ ಮಲ್ಪು ಪ್ಲ್ಯಾನ್ ಮಲ್ತಿತ್ತೆ. ರೀತಿಗೆ ಅವಳೆಲ್ಲ ಬಂದಿತ್ತೆ ಪಂಡ ಡೈಲಿ ವ್ಲಾಗ್ ಮಲ್ತು ಎಂಚ ರೆಸ್ಪಾನ್ಸ್ ತಿಕ್ಕೊಂಡು ತೂಕ ಸುಮಾರು ಜನ ಬಂದಿತ್ತೀರಿ ಡೈಲಿ ವ್ಲಾಗ್ ಮಲ್ಪಲಿ ಅಂತ ರೆಸ್ಪಾನ್ಸ್ ಎಡ್ಡು ತಿಕ್ಕೊಂಡು. ಸೊ ಯೂಟ್ಯೂಬ್ದು ಆಲ್ಗೋರಿದಮ್ ಎಂಚ ವರ್ಕ್ ಆಪುಂಡು ಗೊತ್ತಿಜ್ಜಿ. ಸೊ ಅಂಚ ತೂಕ ಬಂದು ಒಂಜಿ ಡಿಸೆಂಬರ್ ಟೈಮುಡು ಒಂಜಿ ಡೈಲಿ ವ್ಲಾಗ್ ಮಲ್ಪುಗ ಡೈಲಿ ಒಂಜಿ ವೀಡಿಯೋಸ್ ಪಾಡ್ಗ ಎಂಚ ರೆಸ್ಪಾನ್ಸ್ ತಿಕ್ಕೊಂಡು ತೂಕ ಬಂದು ಒಂಜಿ ಪ್ಲ್ಯಾನ್ ಮಲ್ತು ಫುಲ್ ಫಿಕ್ಸ್ ಆದ ಕುಲ್ದಿತ್ತ. ಅಂಚಿತ್ತು ಎಲ್ಲೆಡ್ದಾಗ ಡಿಸೆಂಬರ್ ಸ್ಟಾರ್ಟ್ ಆಪುಂಡು. ಸೊ ಐಕ್ ಇತ್ತೆ ವೀಡಿಯೋ ಆಲ್ತಂದ್ರೆ ಪಂಡ ನಿಗ್ಲಿಕ್ಕೆ ಆಯ್ತು ಇನಿ ಮಲ್ತನ ವೀಡಿಯೋ ನಿಗ್ಲಿ ನೆಕ್ಸ್ಟ್ ಡೇ ತಿಕ್ಕೊಂಡು. ಸೊ ಇತ್ತಾನು 30ಗೆ ಮಲ್ತಂದ್ರೆ ವೀಡಿಯೋ. ಸೊ ನೆಕ್ಸ್ಟ್ December 1 ನಿಗ್ಲಿ ವೀಡಿಯೋ ತಿಕ್ಕೊಂಡು. ಸೊ December 1 ವೀಡಿಯೋ 2nd ತಿಕ್ಕೊಂಡು. ಸೊ ಎದುರು ಫೋನ್ ತಿಕ್ಕೊಂಡು ಅಂಚೆ ಒಂಜಿ ಮೇಯ್ನ್ ಪ್ರಾಬ್ಲಮ್ ದಾದ ಪಂಡ ಹಿಂಗೆ ಕಂಟೆಂಟ್ ಒಂಚೂರು ಪ್ರಾಬ್ಲಮ್ ಆಪುಂಡು ಡೈಲಿ ವ್ಲಾಗ್ ಮಲ್ತಾನೆ. ದೇ ಪಂಡ ನಾನು ವರ್ಕ್ ಇಪ್ಪು ಇಲ್ಲ ಅಡುಗು ಲೈಫ್ ಒಂದು ವರ್ಕ್ ಮಲ್ತೊಂದಿಪ್ಪೆ. ಸೊ ತೂಕ ದಾದನೆಲ್ಲ ಕಂಟೆಂಟ್ ಅಂತೆ ಡೈಲಿ ಲೈಫ್ ದೊಕ್ಕು ದೆಪ್ಪೊಡಾಪುಂಡು. ಸೊ ಆಯ್ನೆ ಆತು ಡೈಲಿ ಲೈಫ್ ಈ ಒಂಜಿ ತಿಂಗಳು ಫುಲ್ಲು ನಿಗ್ಲಿ ತೋಪ ಡೈಲಿ ಲೈಫ್ ನೀರಿನ ಮಲ್ಪೆ ಡೈಲಿದ ರೊಟೀನ್ ಆಡು. ಸೊ ಎನ್ನ ಡೈಲಿ ಲೈಫ್ ನಿಗ್ಲಿ ಫುಲ್ಲು ತೋಪ ಅಂತ ಹೋಗ್ತೇವೆ ಒಂಜಿ ತಿಂಗಳು ಫುಲ್ಲು. ಸೊ ಆಯ್ತು ರೆಸ್ಪಾನ್ಸ್ದ ಮಿತ್ತು ಎಂಚ ರೆಸ್ಪಾನ್ಸ್ ತಿಕ್ಕೊಂಡು ಆಯ್ತಾ ಮಿತ್ತು ನೆಕ್ಸ್ಟ್ ಮಲ್ಪುನ ಬಡ್ಚ ಅಂತ ಪ್ಲ್ಯಾನ್ ಮಲ್ತು ಕಂಟಿನ್ಯೂ ಮಲ್ಪೆ. ಸದ್ಯಕ್ಕೆ ಜಿಮ್ಮಿಗೆ ಬೈದೆ. ಸೊ ಇನ್ನು ಕಾಣಿದೆ ಡೈಲಿ ರೂಟೀನ್ ಜಿಮ್ ಬರ್ಪುನ. ಸೊ ಇದು ವರ್ಕೌಟ್ ಮಲ್ತು ಇಲ್ಲ ಹಾಪಿದಾರ್ಗ. ಸೊ ಬೊಕ್ಕದಾದ ಮತ್ತು ಆಪುನೊಂದು ಗೊತ್ತಿಜ್ಜಿ. ಸೊ ಎಂಚ ಆವೊಂದು ಯಾಂದೆಲ್ಲ ಕ್ರಿಯೇಟ್ ಮಲ್ತು ನಿಗ್ಲಿ ಅದೆಲ್ಲ ತೋಪೋಜಿ. ಸೊ ಇನ್ನು ನಾವೊಂದು ಪೂಪಣ ಡೈಲಿ ಪ್ರೈವೇಟ್ ನಿಗ್ಲಿ ತೋಪ ಅಂತ ಹೋಗ್ಪೆ. ಸದ್ಯಕ್ಕೆ ಇದು ವರ್ಕೌಟ್ ಮಲ್ತು ಮುಲ್ತೊಂಜಿ ಬಿದಾಡ್ಗ. I've been counting down the days to get out. I've been looking for a way from this town. And you're too far away to help me now. So I'm counting down the days to get out. 'Cause I need to learn to forget everything that drags me down. I need to forget everything inside me now. Full speed ahead, far from the end. ಸೊ ಗೈಸ್ ವರ್ಕೌಟ್ ಕಂಪ್ಲೀಟ್ ಆತನೆ ಇಲ್ಲ ಪರತೆ ಬಿದಾಡಿಯಾನು ವಿಂಡೋ ಮತ್ತು ಕ್ಲೋಸ್ ಮಲ್ತು ಬತ್ತೆ. ಸೊ ತೋಲಿ ನನ್ನ ಜಿಮ್ಮು ಪಿರಾಡ್ ಉಂಡು. ಸೊ ನಿಲ್ಲ ಪೋಡು ನನ್ನ ದಾದ ಮತ್ತು ಅವನ್ ಪೋಪುಡು ಮತ್ತೆ ನಿಗ್ಲಿ ತೋಪೊಂದು ತೋಪೆ. ಸೊ ಮುಲ್ತ ಬೇಲೆ ಅಂತ ಮುಗಿನ. ಸೊ ಬರೀ ಇಲ್ಲ ಬಿದಾಡ್ಗ ನಾನು. ಸೊ ಗೈಸ್ ಜಿಮ್ ಇಲ್ಲ ಬೈದೆ ಕಾಂಡೆ ಎಲ್ಲ ಕದ್ದು ಸೀದಾ ಹೋಗ್ತೀನಿ ಜಿಮ್ಮಿಗೆ ಫ್ರೆಶ್ ಆದು. ಸೊ ಬೆಡ್ರೂಮ್ದೆಲ್ಲ ಕ್ಲೀನ್ ಮಾಪರ ಹೋಗ್ತಜಿ. ಸೊ ಇಲ್ಲಿ ಬೆಡ್ಶೀಟ್ ಅಂಚನೆ ಉಂಟು ಕಾಂಡೆದ. ಸೊ ನನ್ನ ಮತ್ತೆ ನೀಟ್ ಮಲ್ಪೋಡು ಬೊಕ್ಕ ಜಿಮ್ ಉಂಟು ಬರ್ತದಂತೆ ತಿನ್ರ ಅಂದು ಎಗ್ ಮತ್ತು ರೆಡಿ ಮಲ್ದಿತ್ತೆ. ಸೊ ಅವ್ನು ಮತ್ತೆ ತಿಂದು ಒಂದೇನು ಮತ್ತೆ ಕ್ಲೀನ್ ಮಲ್ತು ಬೊಕ್ಕ ನಿಗ್ಲಿ ತಿಕ್ಕುವೆ ಬಾಯ್. ಸೊ ಗೈಸ್ ಒಂದು ಎಲ್ಲೇ ವರ್ಕ್ ಬರ್ತಿರ್ತೀನಿ. ಸೊ ಯಾನು ರೂಮ್ ಮತ್ತು ಸೆಟ್ ಮಲ್ತೇನ ಪ್ರೋಟೀನ್ದವು ಮತ್ತು ಇಂಟೇಕ್ ಮಲ್ತ ಬೊಕ್ಕ ಫ್ರೆಶ್ ಆದ ಬರ್ತದೆ. ಸೊ ಬೈದು ಎಲ್ಲೇ ವರ್ಕ್ ಕುಲ್ಯೆ. ಸೊ ವರ್ಕ್ ಕಂಪ್ಲೀಟ್ ಆತಂಡು. ಸೊ ವರ್ಕ್ ಒಂಜಿ ಕಂಪ್ಲೀಟ್ ಮಲ್ತಿ ಬೊಕ್ಕ ಇತ್ತೆ ಅನ್ಕೊಳ್ಳೋ ನಾನು ಯೂಟ್ಯೂಬ್ ತೊಗೊಂಡಿತ್ತೆ. ಸೊ ಇಂತಲ್ಲಿ TULU VLOG'S 478 ಸಬ್ಸ್ಕ್ರೈಬರ್ಸ್ ಆತನು. ಸೊ 5 months ಅಂಡ್ ನಮ್ಮನ ಚಾನಲ್ ಅದು. ಸೊ ಎಡ್ಡೆ ಸಪೋರ್ಟ್ ಮಲ್ತೊಂದುಲ್ಲಾರು. ಸೊ 5 month 500 ಮುಟ್ಟ ಸಬ್ಸ್ಕ್ರೈಬರ್ಸ್ ಮಲ್ತು ಕೊರಿಯಾರು. ಸೊ ಇನ್ನೇ ಒಂಜಿ ಫ್ರೆಶ್ ವೀಡಿಯೋ ಪಾಡ್ದೇನೆ. ಸೊ ಕಂಬಳದ ಮಣಿ ರಾಹುಲ್ ಕಡಪಡ್ದಿನ. ಸೊ ಓಕೆ ವ್ಯೂಸು ಮಲ್ಲೆಜ್ಜಿ ಬರೋದು ಆಯ್ಕೊಂಡು ದಲ್ಲ ಕಮ್ಮಿಂಡ್ ದಲ್ಲ ಜಡ್ಡೆ ವ್ಯೂಸ್ ಮಲ್ತೊಂದುಲ್ಲಾರು ನಿಖುಲು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಇದು ಸಪೋರ್ಟ್ ಮಲ್ತೀನಿ ಇಂಚೆ ಸಪೋರ್ಟ್ ಮಲ್ತೊಂದಿಪ್ಲಿ. ಸೊ ನನ್ನಡ್ದು ಬೊಕ್ಕ ಆಯ್ನೆ ಆತೇನೆ ಡೈಲಿ ವ್ಲಾಗ್ ಮಲ್ಪರ ತೂವೊಂದುಲ್ಲೆ. ಸೊ ಇತ್ತ ಸದ್ಯ ಒಂಜಿ ಬೈದ ವರ್ಕ್ ಆಂಡು. ಸೊ ಅವರಿದ್ದೇನು ಪಿದೈಪೋದು ಪಾತಿರ್ಗ. ಸೊ
ಇದೇ ಬೋಕ ಬನ್ನಿ. ಸೊ ಗೆಸ್ ಲಗೊಂದು ಪಿದೈ ಬತ್ತೇನು ಅಂತ ನಿಕಟ ಪಾತಿರ್ದು ಬೋಕ ಅಂದು. ಸೊ ಇದು ತೋಟಕ್ಕೆ ಹೋಗಿಲ್ಲ ತೀರ್ಥ ಕಂಡದಲ್ಪ. ಸೊ ಎನ್ನ ಡೈಲಿ ರೂಟೀನ್ ಈತೆ ಇಪ್ಪು ಜಾಸ್ತಿದಲ್ಲ ಮಸ್ತದಲ್ಲಿ ಇಪ್ಪು ಏನೇನು ವರ್ಕ್ ಮಲ್ಪ ಕುಲ್ಲು ಯಾವಾಗ ಟೈಮ್ ಪಾಸಿಗೆ ಬಲ್ಲಕ್ಕೊಂದು ಪಿದೈ ಬರೋದಿಪ್ಪೆ. ಸೊ ಸಂಡೇ ಬೊಕ್ಕ ಸ್ಯಾಟರ್ಡೇ ನಮ್ಮದೆಲ್ಲ ಸ್ಪೆಷಲ್ ಮಲ್ಪ. ಸೊ ಋತಿಗಳಲ್ಲ ಫ್ರೀ ಇರ್ತಿ ಈ ಟೈಪ್ ವೀಕ್ ಡೇಸ್ ಋತಿಗಳಲ್ಲ ಫ್ರೀ ಪೂಜೆ ಯಾಕಂದ್ರೆ ಎಕ್ಸಾಮ್ಲ ಮುಟ್ಟ ಬರೋದು ಅದನ್ನು ಡಿಸೆಂಬರ್ ಎಕ್ಸಾಮ್ ಇಪ್ಪಡಕ್ಲಿಗೆ. ಸೊ ಆ ಟೈಮ್ ಮಾಡಕ್ಕಲ್ಲ ಫ್ರೀ ಪೂಜೆ. ಸೊ ಯಾನಿದು ಈ ತಿಂಗಳು ಫುಲ್ ಇಲ್ಲೇ ಫುಲ್ ಬಂಡ ಕಂಟಿನ್ಯೂಸ್ ವರ್ಕ್ ಇಚ್ಚಿ ನಡು ಫ್ರೀ ಪೂಜೆ ಎಲ್ಲ ಕೊಂದು ಮತ್ತೆ ತಿರ್ಗಾರ ಬರೋದಿಪ್ಪ ಅಂಚೆ ಡೈಲಿ ಲಾಗ್ ಮಲ್ತು ಚೂರನ್ನ ಡೈಲಿ ಲೈಫ್ದು ಚೂರು ನಿಕಲ್ನೊಟ್ಟು ಶೇರ್ ಮಲ್ಪುಗಂದು ಡೈಲಿ ಲಾಗ್ ಮಲ್ಪುಗಂದು ಒಂದು ತಿಂಗಳು ಮಾತ್ರ. ಸೊ ಒಂದು ತಿಂಗಳು ರೆಸ್ಪಾನ್ಸ್ ತೂದು ಬೊಕ್ಕ ಅವೇನು ಕಂಟಿನ್ಯೂ ಮಲ್ಪುನ ಬೊಚ್ಚಂದು ಬೊಕ್ಕ ತೂಪುನೊಂದು ಡಿಸೈಡ್ ಮಲ್ದೆ. ಸೊ ಅಂಚೈತೆ ಎಲ್ಲಿಲ್ಲ ಅದೆಲ್ಲ ಮಸ್ತ್ ಲಾಂಗ್ ವೀಡಿಯೋ ಅಲ್ಪಜನ್ನು 7 to 8 minutes ಈಗಿನ ಒಟ್ಟ 10 minutes ಉಲಾಯ್ದ ವೀಡಿಯೋ ಮಲ್ಪಾಡುವೆ ಡೈಲಿ ಲಾಗ್ಸ್. ಸೊ ಅದೇ ಪಂಡ ನಿಕ್ಲಿಲ್ಲ ಶಾರ್ಟ್ಸ್ ಆ್ಯಂಡ್ ಸಿಂಪಲ್ ತೂದು ಫಿನಿಶ್ ಔಟ್ ಪಂಡ ಮಸ್ತ್ ಬರ್ತು ನಿಕ್ಲಿಲ್ಲ ಕುಲ್ದು ಬೋರ್ ಅವರ ಬಲ್ಲಿ ಆಯ್ತಾ. ಸೊ ಆಯ್ನಾತು ಕಮ್ಮಿ ಪಂಡ 10 minutes ದೌಲ 6 7 8 minutes ಅಂಚೆ ವೀಡಿಯೋಸ್ ಮಲ್ತು ಮುಗಿಪ್ಪೆ. ಸೊ ಇನ್ನು ಡೈಲಿ ಲೆಫ್ಟ್ ದಾದ ಮತ್ತು ಆಪಣ ಮಾತು ನಿಕ್ಲಿಕ್ಕೆ ಅಂತ ಒಪ್ಪೊಂದೊಪ್ಪೆ. ಸೊ ಸದ್ಯಕ್ಕೆ ತೋಟದ ಹಂಚಿ ಬೈದೆ ತಿರ್ಗೊಂಡು ಬಲಿ ನಿಕ್ಲಿಗ್ಲಂತ ತೋಟ ಮಾತ್ರ ತೋಪಾವೆ ಬೊಕ್ಕ ಇನ್ನು ಋತಿಕ್ಲ ರಜೆ ಇಪ್ಪಡು ಋತಿಗ್ರ ಹೊಲಕ್ಕೆ ಬಟ್ ಋತಿಕುಲ ಬೇಲೆ ಇಪ್ಪತ್ತೇನು ಪಂಡಿರು ಅಂಚಾನ ಪೋರ ಪೋಯ್ಚಿ ಜಿನ್ನ ಋತಿಕ್ ನಡೆಬೋದು ನಮ್ಮಂತ ಗಮ್ಮತ್ ಮನೆಗಳಿಗೆ ತೋಪಾವೆ. ಸೊ ನಾನೇ ಇದ್ದೀನಿ ಶುಕ್ರವಾರ ಶನಿವಾರ ರಡೆ ದಿನ ಇಪ್ಪುನು ಬೊಕ್ಕ ಶನಿವಾರದ ಒಂಜಿ ಸ್ಪೆಷಲ್ ಮಲ್ಪ ಬೊಕ್ಕ ಸಂಡೇ ದೂರ ಪಿದೈ ತಿರ್ಗರ ಪೋಪ. ಸೊ ಪ್ಲ್ಯಾನ್ ಮಲ್ದ ಪಿದೈ ಪೋಡುಂದು. ಸೊ ತೂಕ ದಾದ ಆಪಣ ಮೇಲೆ ಸದ್ಯ ನಿಕುಲ್ ಒಂಚೂರು ಚೂರು ತೋಟ ತುಳಿ. ಸೊ ಗೈಸ್ ಇನ್ನಿತ್ತ ಲಾಗ್ ನಿಕ್ಲಿಗೆ ನನ್ನ ಡೈಲಿ ಲಾಗ್ದ ದಾದ ಒಂಜಿ ವಿಷಯ ಇಪ್ಪುನೊಂದು ಪಂತೆ ಈ ವಿಡಿಯೋಡು. ಸೊ ಈ ವಿಡಿಯೋಡು ದಾಲ ಮಸ್ತ್ ಸ್ಪೆಷಲ್ ದಾಲ ಇಜ್ಜಿ ನಾರ್ಮಲ್ ಇನ್ನಿತ್ತೊಂಜಿ ಮಧ್ಯಾಹ್ನ ಮುಟ್ಟದ ಒಂಜಿ ಡೈಲಿ ರೂಟೀನ್ ನಿಕ್ಲಿಗೆ ಪಾಡ್ದೆ. ಸೊ ಐತಿ ಫ್ರೀ ಮೇಲೆ ಲಾಗ್ ಒಂದು ಪಿದ್ದೆ ಅದಕ್ಕೆ ಅದನ್ನು ಒಂಜಿ ಗಮ್ಮತ್ ನಿಕ್ಲಿ ತೋಪಾವೆ. ಸೊ ನೆಕ್ಸ್ಟ್ ನೆಡ್ದ ಬಕ್ಕ ಬೇತ ಲಾಗ್ ಮಲ್ಪೇರಿ ಇಜ್ಜಿ ಹೆಂಗೆ ಗೊತ್ತಿಜ್ಜಿ. ಸೊ ಅದೆಲ್ಲ ಗಮ್ಮತ್ ಇತ್ತುಂಡ ಅದೆಲ್ಲ ಎಡ್ಡೆ ಒಂಜಿ ಪಂಡ ಅದೆಲ್ಲ ಪ್ರಿಪೇರ್ ಮಲ್ಪನ ಕಂಟೆಂಟ್ ಅತ್ತು. ಸೊ ಒಂಜಿ ಕಂಟೆಂಟ್ದಲ್ಲ ಅದೆಲ್ಲ ವಿಷಯ ಇತ್ತುಂಡ ಅವೇನು ವೀಡಿಯೋ ಮಲ್ತು ಲಾಗ್ ಮಲ್ಪಾಡುವೆ. ಸೊ ಇದು ಸದ್ಯಕ್ಕೆ ಈ ಒಂಜಿ ಲಾಗ್ನ ಎಂಡ್ ಮಲ್ತೊಂದಿಲ್ಲ ನೆಟ್ ದಾಲ ಸ್ಪೆಷಲ್ ಇಜ್ಜಿ ಜಸ್ಟ್ ಒಂಜಿ ಇನ್ಫಾರ್ಮೇಷನ್ ಕೊರ್ನೆ ಆಯ್ತು ಡೈಲಿ ಲಾಗ್ಸ್ ದಾದ ಇಪ್ಪುಣೊಂದು. ಸೊ ಡೈಲಿ ರೂಟೀನ್ ನನ್ನ ಡೈಲಿ ಲೈಫ್ನು ಐನಾದ್ನಿಗ್ಲೆ ತೋಪೊಂದಪ್ಪ ಈ ಒಂಜಿ ಮಂತದ ಫುಲ್ಲು. ಸೊ ಮಿಸ್ ಮಲ್ಪಂಜೆ ಲಾಗ್ಸನ್ನು ಕಂಟಿನ್ಯೂ ತೂವೊಂದು ಇಪ್ಪಲಿ. ಸೊ ಏರ್ ಮಾತ್ರ ಚಾನಲ್ ಹೊಸತ ತೂವೊಂದಿಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಎಡಿಟ್ ಇಂಟ್ರೆಸ್ಟಿಂಗ್ ಲಾಗ್ಸ್ ಬರ್ಪುಂಡು ವೀಕ್ ಡೇಸ್ದ ಎಂಡೆಡ್. ಸೊ ವೀಕೆಂಡ್ ಸ್ಯಾಟರ್ಡೇ ಜನ ಸಂಡೇ ದಾದ ಗಮ್ಮತ್ತು ಲಾಗ್ಸ್ ಬರೋದಿಪ್ಪುಂಡು. ಸೊ ಮಿಸ್ ಮಲ್ಪಂದೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಈ ವಿಡಿಯೋ ಇಷ್ಟ ಆಯ್ತು ವಿಡಿಯೋ ಲೈಕ್ ಮಲ್ಪೇನು ವಿಡಿಯೋ ನೆಂಡ್ ಮಲ್ತೊಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಟೇಕ್ ಕೇರ್ ಆ್ಯಂಡ್ ಬೈ ಬಾಯ್.